ಚಾನಲ್. ಸೊ ಮಾತೆ ಎಲ್ಲ ಲವ್ ಸ್ಟೋರಿಗೆ ಏನಂದಿದ್ದಾರೆ ಬಟ್ ಲವ್ ಸ್ಟೋರಿ ಹಿಡ್ದುಂಬೆನ ಲೈಫ್ ಸ್ಟೋರಿಗೆ ಬೊಕ್ಕ ಪಂಡ ಪುಟ್ಟಿನ ಹಿಡ್ದಿಂಚ ನಾನು ಕಾಲೇಜ್ ಕಲ್ತಿನ ಮುಟ್ಟಲ ಫುಲ್ ಪಂಪೆ ಪಂಡ ಡೀಪ್ ಅದು ಪಾತ್ರ ಪೋಪುಜಿ ಓ ಇಂಪಾರ್ಟೆಂಟ್ ಉಪ್ಪುನ ಅವೇನು ಪೂರ ನೋಡ್ರಿ ಶೇರ್ ಮಾಡ್ಪೆ ಐದು ಬೊಕ್ಕ ಲವ್ ಸ್ಟೋರಿ ಪನ್ಕ ಬಂದಿಲ್ಲೆ. ಸೊ ಜಾಸ್ತಿ ದಿನ ಬೊಚ್ಚಿ ವೆಯ್ಟ್ ಮಲ್ಪವನ ಪಂಟಾನ ನನ್ನ ಅಚೀವ್ಮೆಂಟ್ ಪೂರ ಅವಡು ಬಂದು ಬಟ್ ಇನ್ನ ದಿನ 50% ಆಯ್ತು. ನಾನು 50% ಉಂಡು ಅಂಚಾದ್ದು ಫಸ್ಟ್ ಲವ್ ಸ್ಟೋರಿ ಪನ್ಕ ಇದಾಯ ಪಂಡ ಏನದಲ್ಲ ಮಸ್ತ್ ಸ್ಪೆಷಲ್ ಡಾಲ ಮತ್ತು ಲವ್ ಮಲ್ತಿನ ಅಲತ್ತ ಐಕ್ ಫಸ್ಟ್ ನನ್ನ ಲೈಫ್ ಸ್ಟೋರಿ ಪನ್ಪೆ ಚೈಲ್ಡ್ಹುಡ್ ಸ್ಟೋರಿ ಪನ್ಪೇನು ಹೌದಾ ದಾದ ಅನ್ಪಂಡ ನನ್ನ ಲೈಕ್ ಬೆಚ್ಚ ಪೇರ್ ಅನ್ಪಂಡ ಬೆಚ್ಚ ಪೇರ್ ಪರೇನ ಪಂಡ ಬಡ ಬೇಗ ಬೇಗ ತಿಂದ್ರೆ ಪೋಯಿ ನಾವು ಬೆಚ್ಚಾಣ ಅನ್ಸುತ್ತೆ ತೊದಲೊಂದುಂಡು ನಾಳೆ ಇದನ್ನ ತೊದಲು ನಾಡಂತ ಜಾಸ್ತಿ ಒಂದುಂಡು. ಸೊ ಬಿಟ್ಟೆಜೆ ಇದೆ ಜೆತ್ತಿ ತಿಮ್ಮನ ಪೊಗೆಯನ್ನು ಮತ್ತೆ ಸ್ಟೋರಿ ಪನ್ನೋದಿಲ್ಲ ಇದನ್ನ ಲಕ್ಕಂಡ എന്നൊട്ടി ಕುಳೋನಿತ್ತಂಡ ಆಯನ ದೊಂಡೆನಿಗೇನೊಂದು ಬೊಬ್ಬೆನಿಗೇನುಂಡತ್ತಂದೆ ನಾನು ಪನ್ಪಿನದ ಅಲ್ಲಿ ಅರ್ಥ ಅಂದ ಈಗ ಅದನ್ನು ಬಿಟ್ಟೆನ್ ಚುಟ್ಟದು ಫುಲ್ ಇಲ್ಲ ಕ್ಲೀನ್ ಮಲ್ತು ಬೊಕ್ಕೆತ್ತೆ ವ್ಲಾಗ್ ಮಲ್ತು ವೀಡಿಯೋ ಮಲ್ತೊಂದುಲ್ಲೆ. ಸೊ ಎನ್ನ ಪುದರ್ ದಾದನ್ನು ಫಸ್ಟ್ ಕೇಳೊಂದಿರ್ತಾರೆ. ಸೊ ಎನ್ನ ಪುದರ್ ವೈಷ್ಣವಿ. ಸೊ ಒಂದು ಎಂಕ್ ಲೆಪ್ಪರ ದೀಟಿನ ಪುದರ್ ವೈಷ್ಣವಿ ಬಟ್ ಎನ್ನ ನಕ್ಷತ್ರದ ಪುದರ್ ಪಲ್ಲವಿ ವೈಷ್ಣವಿ ಪಲ್ಲವಿ ಅಂಡ್ ಎಂಕ್ ವೈಷ್ಣವಿ ಇರೋದು ಜಾಸ್ತಿ ಪಲ್ಲವಿ ಪುದರ್ ಇಷ್ಟ ಅಂತೇಳಿ ನಮ್ಮಡಪ್ಪನ ಅಂತ ಪಲ್ಲವಿ ಎಡ್ಡೆ ಇತ್ತನಕ ಅವೇನೇ ದೀತೋಲಿತ್ತನಕ ಕೂಡ ವೈಷ್ಣವಿ ದಯ ದೀರ್ಪೋಯಾರ ಅಂದ. ಸೊ ಎನ್ನ ಪುದರ್ ವೈಷ್ಣವಿ. ಸೊ ಎನ್ನ ಬರ್ತಾತೀನಿ ಕುಡ್ಲಾಡು ಹಾಸ್ಪಿಟಲು ಪಂಡ ಇಂದಿರಾ ಹಾಸ್ಪಿಟಲ್ ಪಳ್ನೀರ್ದಲ್ಲಿ ಬಪ್ಪನ ಇಂದಿರಾ ಹಾಸ್ಪಿಟಲ್ಡು ಹೆಂಗೆ ಪಂಡ ಎನ್ನ ಅಜ್ಜಿ ಬೊಕ್ಕ ಅಮ್ಮ ಪಂತಿದ್ದೀರಿ ಸ್ಟೋರಿ ಅಜ್ಜಿ ಅಪ್ಪ ಪೂರ ಸ್ಟೋರಿ ಕೆಲವು ಪಂತಿದ್ದು ಅವೇನು ಪೂರ ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪ ಅದಾದ ಪಂಡ ಜುಲೈ ಬರ್ಸದ ಟೈಮ್ ಜುಲೈ 17/7/2002 ಯಾನು ಪುಟ್ಟು ದಿನ. ಸೊ ಫಸ್ಟ್ ದಾದ ಪಂಡ ನಮ್ಮಗ ಪಂಡ ಅಜ್ಜಡ ಪಂಡಿರಿಗೆ ಅಮ್ಮನ ಅಪ್ಪಡ ಅಲೆಗೆ ಪಂಡ ಅಮ್ಮಗೆ ದಾದ ಇಷ್ಟ ಉಂಡು ಅಲೆಗೆ ಅರೆಗೆ ದಾದ ಇಷ್ಟ ಉಂಡು ಅದು ಇತ್ತೇನೆ ಕೊರಲೆ ఒక ಡೆಲಿವರಿ ಆಗಿ ಬೊಕ್ಕ ತಿಂಡ್ರೆ ಇಜ್ಜತ್ತವೇನು ಯಾಕಂದ್ರೆ ಅರೆಗೆ ದಾದ ಆಸೆ ಉಂಡು ಅವೇನು ಕೊರಲೆ ಪಂಡಿಗೆ. ಸೊ ಅಂಚ ಅಮ್ಮಗೆ ದಾದ ಆಸೆ ಉಂಡು ದಾದ ಕನ್ನೋಡಿ ಕೇಳಿದೆ ಈಗ ಐಸ್ ಕ್ರೀಮ್ ಕನಲ್ಲಿ ಬಂಡಿಗೆ ಐಸ್ ಕ್ರೀಮ್ಲ ಕುಕ್ಕುಲ ಅಂಚ ಐಸ್ ಕ್ರೀಮ್ ಕುಕ್ಕು ಸಮ ತಿಂದಿರಿಗೆ ಅಮ್ಮ ಕುಕ್ಕುನು ಸಮ ತಿಂದು ಅಂತ ಪರ್ತನಾಗ ಪೇನ್ ಸ್ಟಾರ್ಟ್ ಆದ ನನ್ನ ಪೆದ್ದಿರಮ್ಮ ಪೆದ್ದದಾದ ಬೊಕ್ಕದ ಸ್ಟೋರಿ ಪಂಡ ದದ ಅಂತೀರಿ ಯಮರಾಜನ ಅಂಡುಂಡತ ಯಮಲೋಕ ಆಯ್ತ ಬಾಕಿ ಬೊಟ್ಟದು ಬತ್ತಿನ ಬಾಲೆ ಅನ್ಪನೊಲಿ ದಯ ಪಂಡ 21 ದಿನದ ಬಾಲೆ ಪುನಾಗ ದಾದ ಅಮ್ಮ ಫೀಡಿಂಗ್ ಪಂಡ ಜಪುಡ ಅದಕ್ಕೆ ಏತ್ ಪಂಡ ಲಕ್ಲೆಗ್ಲ ರಾತ್ರಿ ಏನು ಗಡಿಗೆ ಲಕ್ಕನಾಗ ಲಕ್ಲೆಗ್ಲ ನಿದ್ರೆ ಒಪ್ಪಿಜತ್ತ ಐತೆ ಎನ್ನ ಬಿಟ್ಟೆ ಇಂಕೆಂಚನ್ ಮಲ್ಪ ಅಪ್ಪಗೆ ಎಲ್ಲ ಅಮ್ಮ ಗಂಜನಿತ್ತು ಲೂಟಿ ಪುರ ಅಂತ ಓದ್ತೀನಿ ಎಲ್ಲಿ ಒಪ್ಪನಾಗ. ಸೊ ಅಂಚ ಅಮ್ಮ ಫೀಡ್ ಮಾಡ್ತದ ನಾನು ಸಮ ಪೇರು ಬರೋಂತಿಗೆ ಪಂಡ ಎಲ್ಲಿಯರ್ದು ಸಮ ಪೇರು ಬುಲಿಪುನ ಪೇರಿಗೀಗ ಜಾಸ್ತಿ ಬಾಯ್ಡದೀಂಡ ಪೇರನ್ನು ಬಾಯ್ಡದೀಂಡ ಆಯ್ತು ಒಂದು ಜಪ್ಪನಿ ನಿದ್ರೆ ಬರ್ತನ ಆಯ್ತು ಒಂದು ಜಪ್ಪಡಿ ಅಂಚಾದ ಅವು ಜಾಸ್ತಿ ಅದು ತರೆಗೆ ಉಂಡಾಡಿಗೆ ಅವು ಅಂಚ ಕರೆಕ್ಟಿಂಗ್ ಪ್ರಾಪರ್ ಅದಾದಂದು ಗೊತ್ತಿದೆ ನನ್ನ ಅಪ್ಪಡ ಪೋಲು ಏರಂಡಲು ಪೋದು ಕೇಂಡಿತ್ತೆ ಇನ್ನು ವೀಡಿಯೋ ತುದ್ದು ಏರಂಡಲು ಪೋದು ಅಲ್ಲಿ ಬಾಲ್ಯಪ್ಪನ ದಾದಾತಿ ನಿನ್ನ ಕೇಂಡ ಪನ್ವೇರು ಕ್ಲಿಯರ್ ಕಟ್ ಅದ ಪಂಡ ಆರೆನ್ನ ಸಿಚುವೇಶನ್ ಅಪ್ಪಗ ತೂತಿರತ್ತ ನಾನು ಇಂಚೆ ಎತ್ತೆ ಪಂಡು ಎಂಚ ದಾದಿತ್ತು ಸ್ಟೋರಿ ಪಂಡ ಅಕ್ಲೆ ಗೊತ್ತುಂಡತ್ತ ಅಮ್ಮಗ ಅಪ್ಪಗೆ ಪೂರ. ಸೊ ಯಾನೆನ್ನು ಎಂಕ್ ಗೊತ್ತಿತ್ತಿಜಿ ಎನ್ನ ಅಜ್ಜಿ ಪಂದಿತ್ತೆರ ಅಂಚ ಅಪ್ಪಗೆ ಗೊತ್ತಾಯನ ಇಂಚ ಪೂರ ಎನ್ನ ಸಿಚುವೇಶನ್ ಆತನೆ ಬಂದು ನವರಾತ್ರಿ ಟೈಮಡು ಮನದಾನಿದ ವಿಸರ್ಜನೆದ ದಿನ ಪೂರ ನಮ್ಮ ಕುಲೋನ್ ಪಾತೆ ಅಂದಿಪ್ಪನಾಗ ಎನ್ನ ಅಜ್ಜಿ ಪಂದು ಎಂಕ್ ಇಂಚಿಂಚ ಆದಿತ್ತಂದು ಅವು ಪೂರ ಗೊತ್ತು ನವಂದು ಏವಣ್ಣ ನಮ್ಮ ಓಲೆ ಎಂಕಿ ಸ್ಟೋರಿ ಪಂತಿದೆ. ಸೊ ಮುಲ್ಪ ಒಂಜಿ ಮಾರ್ಕೊಂಡು ಮುಲ್ಪನ ಒಂಜಿ ಮಾರ್ಕೊಂಡು ಮುಲ್ಪೊಂದು ಮಾರ್ಕೊಂಡು ಅವು ಐತನೆ ಆದಿಪ್ಪೊಡು
ನಾನು ಆಂಟಿಡ ಪುರ ಕೇನ್ನಾಗ ಆಕಳು ಪಾನೊಂತಿಗೆ ಅವು ಕತ್ತಿ ಬೂರ್ದಿನಿ ಮನಂತ. ಬಟ್ ಕತ್ತಿ ಬೂಂಡ ಇಂಚ ಒರಿಯುಜಿ ಮಾರ್ಕ್ ಅವು ನಮ್ಮತ್ತೆ ಇಂಚಾಪುಂಡು ಇತ್ತೆ ಮುಲ್ಪ ಪುರ ಉಂಡತೆ ಇಂಚಾಪುಂಡು ಕತ್ತಿ ಪುರ ಬೂಂಡ ಇತ್ತೊಂದು ಎನ್ನ ಬಲ್ತೊಂಬತ್ತದು ಬೂರ್ನಾಗ ಆತಿನೋ ತೋದು ಪೋತೀನಿ ಅವು ಇತ್ತೆಲ್ಲ ಉಂಡು ಮಾರ್ಕ್. ಸೊ ಇಂಚಾಪುಂಡು ಬಟ್ ಒಂದು ನನ್ನಲ್ಲ ಎಂತೆ ಅಂದೆತ್ತಲ ಕೊಂಡು ಇಂಚ ಅದಂಡೆ ಪಂಡ ಪೇರು ಪರ್ದು ಬಾಲೆ ಮನೆ ಪೂಜೆಗೆ ಪಂಡ ದಾನ ಮಂತುಂಡಲ್ಲ ದಲ ಅಂಚಿಂಚಿ ಮಲ್ಪುಂಡು ಪಂದುನಲ ಇಜ್ಜಿಗೆ ಪಂದುಜಿ ಬಂದು ಬೊಕ್ಕ ಒಂಜಿ ಡಾಕ್ಟರ್ ನಡೆಯಲ್ಲ ತಂಪೋಯರಿಗೆ ಅವು ಓಲೊಂದು ಓದ್ತಿದ್ದು ಪ್ರಾಪರದ್ದು ಒಂಜಿ ಡಾಕ್ಟರ್ ನಡೆಯಲ್ಲ ತಂಪೋಯರಿಗೆ ಅವ್ರು ಪಂಡಿರಿಗೆ ಒಂದು ಆಪುಜಿ ನಿಕ್ಲು ಇಲ್ಲಡೆನು ತಂಪೋಲೆ ಬಂದು ಪಂಡಿರಿಗೆ ಎಂಕ್ ಸತ್ಯ ನಿತ್ತೇನೆ ನಾತು ಇನ್ನು ನೀನು ಅಂಚ ಪೂರ ಆದಿತ್ತು ನನ್ನ ದೀಪ ಆದಿತ್ತೆ ಏನು ಪನ್ನಾಗೆ ಅವ ಇಂಚ ಪನ್ನಾಗ ಆತು ಗೊತ್ತಲ್ಲ ಜಂಡೆ ಆನಿತ್ತು ಅವನು ಇಂಚ ಇಂಚ ಪನ್ನೊಂದಿಲ್ಲ ಅತ್ತ ಅಪ್ಪಗೆ ಯೋಚನೆ ಅಲ್ಪನಿ ಇಂಚ ಅಪ್ಪಗ ತಂದೆ ಅಂಚ ಡಾಕ್ಟರ್ ನಡೆಯಲ್ಲ ತಂಪರಿಗೆ ಅಂಚ ಪಂಡಿರಿ ಪಂಡ್ರೆ ಆಪುಜಿ ಬಾಲೆ ದಾಸಿನ ಬುಡ್ಲೆ ಪಂದಿರಿಗೆ ಅಪ್ಪಡಲ್ಲ ಅಮ್ಮಡ ಪಂತೇಳಿ ಗೊತ್ತಿದ್ದಿಲ್ಲ ಪಂಡಪ್ಪ ಪೆದ್ಮೆತಿ ಅತ್ತ 21 ದಿನ ಅತ್ತ ಅಪ್ಪಡು ಪಂತೆ ತೋಜೋಡು ಪಂಡೇರಿಗೆ ಬಾಲೆ ದಾಸಿನ ಬುಡ್ಲೆ ಪಂದು ಆಂಡಲ ಅಪ್ಪ ಹಠ ಮಾಡ್ತಿದ್ದರಿಗೆ ದಾಲ ಆಪುಜನ ಬಾಲೆಗೆ ಬಂದು ಇಲ್ಲಡೆ 90ದ್ದು ಒಂದು ನೈಟ್ ಫುಲ್ಲು ಕುಲ್ದಿರಿಗೆ ಜಾಗರಣೆ ಕುಲ್ದಿರಿಗೆ ಕುಲ್ದು ನೆಕ್ಸ್ಟ್ ಕೂಡ ಬಂಡ ನೈಟು ಆತು ಅಕ್ಲೆ ಕರೆಕ್ಟ್ ಗೊತ್ತಿತ್ತು ಅಪ್ಪಗ ಆತು ಹಾಸ್ಪಿಟಲ್ ಇಪ್ಪಂದು ಯಾಯಪ್ಪ 2008 ಆತು ಗೊತ್ತು ಜಿಂಗ್ ಕರೆಕ್ಟ್ ಅಯ್ಯಪ್ಪಗೆ ಏನಿಲ್ಲದು ಬಾಲ್ ಅಂಚ ಪಂದು ನೆಜ್ಜಿಗೆ ಬಾಲ್ ಹೇಳ್ಬೊಕ್ಕ ಪದಾದ ಮಲ್ತೇರು ನೆಕ್ಸ್ಟ್ ಅದನ್ನ ಪುದ್ದಾರಿತ್ತು ಮಾತಾಡ್ಬೋದು. ಬಟ್ ನಮ್ಮ ಆಲ್ಮೋಸ್ಟ್ ಎಂಕ್ಲ ಫ್ಯಾಮಿಲಿದಾಗ ಪೂರ ಅಡೆಗೆ ಪೋಂದಿತ್ತೀನಿ ಡಾಕ್ಟರ್ ನಡೆ. ಸೊ ಆ ಡಾಕ್ಟ್ರ್ ಬೊಕ್ಕ ಏನು ಚೆಕಪ್ ಮಾಡ್ತದೆ ಬಾಲೆನ್ ಚೆಕಪ್ ಮಾಡ್ತದೆ ಪೂರ ತೂನಾಗ ಬೊಕ್ಕ ಪಂಟೇರಿ ಒಂಜಿ 2-3 minutes ಒಂತೆ ಕಾಪ್ಲೆ ಬೊಕ್ಕ ಬಾಲೆ ಮಲ್ಪಾಲು ಪಂಡ ನಾರ್ಮಲ್ ಅದು ಮಾತನೆ ಇರ್ತದೆ ಗೊಬ್ಬು ನಿಪ್ಪಾಲು ಪಂಡ ಬಾಲೆ ಹುಷಾರಾಪಾಲು ಪಂಡಿಗೆ ಬೊಕ್ಕ ನಾನು ಹುಷಾರಾಯಿಗೆ ಅದು ಇಂಚದಾದ ಆತನೇ ಎಂಕ ಡೀಪಾದ ಗೊತ್ತು ಜಿಂಕ್ ಇಂಚ ಮೇಲ್ಮೇಲಿಗೆ ಪಂತೇರು ಬಟ್ ಡೀಪಾದ ದಾದ ಪೂರ ಆತಂಡ ಪಂದೆ ಅಪ್ಪಡೋಲ್ಲ ಬುಡ್ಪಾದಿಕೆಂಡ ಪನ್ನು ಇರತ್ತಂದೆ ಎಂಕೊಲ್ಲ ಬೇಜಾರು ಹಾಕೊಂಡು ಪಂದಿಪ್ಪ ಎಂಕೆ ಹಾಕೊಂಡು ಅಂಚೆ ಎನ್ನ ನೆಕ್ಸ್ಟ್ ಲವ್ ಸ್ಟೋರಿ ಬಂದಾಗ ಕೆಲವು ಅಪ್ಪಗೆ ಗೊತ್ತಾಪುಂಡು ಅಪ್ಪಗ ಎನ್ನ ಹಸ್ಬೆಂಡ್ದೆಲ್ಲ ಮುಲ್ಪ ಸ್ಟೇಷನ್ ಡಿಪ್ನ ಬಂದಿದ್ದೇವೆ ಅಲ್ಲಿ ಪಂಡ ಸ್ಟೇಷನ್ ಬಂದು ಪೊಲೀಸ್ ಪಣ್ಣ ಪಂಡೀರು ಅಲ್ಲಿ ದದ ನಾನು ಕೂಡ ಒಂಜಿ ವರ್ಡ್ ಪಂಡದ ಅದನ್ನು ಬಾಲ್ಯ ದಾಸಿನ ಬುಡ್ಡು ಪಂತಿನ ಡಾಕ್ಟ್ರ್ ಪಂದ ಅಂಚೆ ಪೂರ ಪಂದು ಫೀಲ್ ಆದಿತ್ತೇರು. ಸೊ ಎನ್ನಕ್ಕೆ ಲವ್ ಸ್ಟೋರಿ ಪಂದ್ಪಂದು ಲವ್ ಸ್ಟೋರಿ ಇರ್ದು ಎನ್ನಲ್ಲ ಮದುವೆ ಮುಟ್ಟೆ ಇಂಚ ಬರ್ತೇನೆ ಬಂದು ಅಪ್ಪಗ ಪಂಪೆ. ಸೊ ಎನ್ನ ಚೈಲ್ಡ್ಹುಡ್ ಸ್ಟೋರಿ ಬೊಕ್ಕ ಇನ್ನು ಲೈಫ್ ಸ್ಟೋರಿ ಪನ್ನೊಂದುಲ್ಲೆ. ಸೊ ಅಂಚ ಪೂರ ಅದು ಬೊಕ್ಕ ಬಾಲ್ಯ ಪೂರ ಹುಷಾರಾದು ಎಂಕ್ ಕೆಲವು ನೆನಪಿನ ಯಾವ ಸತ್ಯ ಬಂದು ಯಾನು ಉಳ್ಳೆ ಬಂದು ಗೊತ್ತಾತೀನಿ ಎಂಕ ಅಂಗನವಾಡಿ ಫೋನ್ ಅಷ್ಟು ತುಂಬ ಯಾನು ಬದುಕುದು ಉಲ್ಲೇನು ಎಂಕೆ ಗೊತ್ತಿದ್ದೆ ಐಕೆ ಬಂದ್ಪಿನಿ ಬುದ್ಧಿ ಜೋಕ್ಲೆ ಬುದ್ಧಿ ಬರ್ತೀನಿ 4-5 ವರ್ಷದ ಬೊಕ್ಕ ಬಂತೀನಿ ಐಕಿ ಐಡು ತುಂಬ ನಮಗೆ ದಾನ ಗೊತ್ತಿ ಪೂಜೆ ಎಲ್ಲಿ ಎಪ್ಪನಾಗ ದಾದ ಆತನಿಂದ ಗೊತ್ತು ಪೂಜೆ. ಸೊ ಅಂಚ ಅದು ಅಂಗನವಾಡಿ ಪೂರ ಪೋಯ ಅಂಗನವಾಡಿ ಪೂರ ಅಮ್ಮಲ ಅಂಗನವಾಡಿ ಟೀಚರ್ ಬೊಕ್ಕ ಅಮ್ಮನ ಅವು ಗುರ್ತದು ಊರು ಉಡುಪುನ ಅಂಗನವಾಡಿ ಟೀಚರ್ ಎಲ್ಲರಿಗೆ ಗೊತ್ತುಂಡದು ಅಪ್ಪ ಯಾನೇ ಲೀಡರ್ ಕ್ಲಾಸಿಗೆ ಯಾನೇ ಲೀಡರ್ ದಯಪಂಡ ಟೀಚರ್ ನೋಡಿಲ್ಲ ತಂಚದ ಅಂಗನವಾಡಿಗೆ ಅಂಚ ಮಸ್ತ್ ಲೂಟಿ ಪೂರ ಇತ್ತೇನೆ. ಬಟ್ ಕಲ್ಪನೆಟ್ಟು ಹುಷಾರಿತ್ತೇನು ಬೊಕ್ಕ 1ನೇ ಕ್ಲಾಸಿಗೆ ಸ್ಟಾರ್ಟಿಂಗ್ ಪಾವಣಗ ಒಂಜಿ ತುಬ್ಬುಲ್ತೊಂದಿತ್ತೆ ಪಂಡ ಆತಿತ್ತತ್ತೆ ಬೊಕ್ಕನ ಫ್ರೆಂಡ್ ಆಯ್ತು ಪ್ರೇಕ್ಷ ಬಂದು ಅಲ್ಲೇ ಇಂಕ್ ಹೈಸ್ಕೂಲ್ ಎನ್ಮ ಮುಟ್ಟ ಅಲ್ಲೇ ಎನ್ನ ಫ್ರೆಂಡ್ ಆಗ್ತಾಳೆ ಬೆಸ್ಟ್ ಫ್ರೆಂಡ್ ಬೊಕ್ಕ ಒಂದು ಕಟ್ಟಿಪಿಟಿ ಅದು ನನ್ನ ಫ್ರೆಂಡ್ಸ್ ಡೇಟ್ ಚೇಂಜ್ ಆಗಿದೆ ಅಂಚ ಒಂದಿನ ಇಟ್ಟುಪುನಾಗ ಆಲೆ ಇಂಕ ಫಸ್ಟ್ ಆಲೆನ ಫ್ರೆಂಡ್ ಆದಿತ್ತೀನಿ ಐಡು ಬೊಕ್ಕ ಬೇತೆ ಪೂರ ಫ್ರೆಂಡ್ ಆಯ್ನು ಮೇನ್ ಫ್ರೆಂಡ್ ಆದಿತ್ತೀನಿ ಪ್ರೇಕ್ಷಕ ಅಂದ
ಆಲೆನ ಬೆಸ್ಟ್ ಫ್ರೆಂಡ್ ಆದಿತ್ತಲ್ಲ ಒಟ್ಟಿಗೆ ತೊಗೊಂಡು ಪೂರ ಇತ್ತ. ಸೊ ಬೊಕಲ್ ಎಂಕ್ಲೆ ಫಸ್ಟ್ 1ನೇ ಕ್ಲಾಸ್ ಪುಟ್ಟ ಲಕ್ಷ್ಮಿ ಟೀಚರ್ ಅಂದಿತ್ತೇರು ಪಂಡ ಆರಪ್ಪಗ ಬ್ಯಾಚುಲರ್ ಆತ ಹೆಂಗದು ಪಂಡ ಮಾತಿರಗ್ಲವ್ರು ಪೆಟ್ಟಾದಿತ್ತ ಪಂಡ ಮಸ್ತ್ ಇಷ್ಟ ಜೋಗ್ಲು ಹಿಡ್ದು ಬರ್ತದೆ ಟೀಚರ್ನಕ್ಲಿಗ್ಲ ಪಂಡ ಮಸ್ತ್ ಇಷ್ಟ ಇತ್ತು. ಅರೇನೆಲ್ಲ ಎತ್ತೊಂದು ಪೂರ ಎತ್ತೇರು ಎಂಕ್ಲಿಗ್ಲ ಅವ್ರು ಪಂಡ ಮಸ್ತ್ ಇಷ್ಟ. ಅವ್ರು ಬಂದಾಗ ಅವ್ರು ರಜೆ ಮಲ್ತಂಡೆ ಯಾವ ಎಂಚಿನ ಉರು ಹಾಪುನಿ ಬೊಕ್ಕ ಅವ್ರನ್ನ ಬರ್ಡೇ ಪೂರ ಮೈಸೂರು ಪಾಕ್ ಕೊಡ್ತೀನಿ. ಎಂಕ್ ಮುರಣಿ ಅರೇನು ಶಾಪ್ದು ಸೀಸನ್ದ ಟೈಮ್ಡು ದೀಪಾವಳಿ ಸೀಸನ್ದ ಟೈಮ್ಡು ಬೆನಾಲ್ಪನಾಗ ಅವ್ರನ್ನ ಬಾಲೆಗ್ ಬರ್ತ್ಡೇಗೆ ಡ್ರೆಸ್ದು ತೊಗೊಂಡ್ರೆ ಬಂದು ಬರ್ತಿರ್ತೀರಿ ಹೆಂಗೆ ಮೋನ ಚೇಂಜಸ್ ಆಗಿತ್ತು ಬಣ ಅಪ್ಪಗ ಸಪ್ಪೂರದು ಉದ್ದ ಇತ್ತು ತೋಜಂತೀರಿ ಅಪ್ಪಗ ಹೆಂಗ್ಲೆ ಇಲ್ಲ ಅಂತ ಅಪ್ಪಗ ಅಂಚದ್ದು ತೋಜಂತೀರಿ ಇತ್ತು ಮೋನ ಆರೆಂಜ್ ಮಾಡ್ಬೋದು ಅದು ಪಾತೇರಿ ಅಂಚ ಇಂಕೊಂಚ ಮೇರೆ ಲಕ್ಷ್ಮಿ ಟೀಚರ್ ಅತ್ತ ಅಂದತ್ತ ಅವೇ ಮಂಡಿ ಹಿಡಿತೀನಿ ಡ್ರೆಸ್ಸು ತೊಚ್ಬೋದಿಲ್ಲ ಆಂಡಲ ಆರ ಅಂದತ್ತ ಅಂದ್ರೆ ಲಾಸ್ಟ್ ಕೇಂಡನ್ ಲಕ್ಷ್ಮಿ ಟೀಚರ್ ಲಕ್ಷ್ಮಿ ಏನು ಲಕ್ಷ್ಮಿ ಅತ್ತ ಬಂದು ಅಂದು ಯಾನಿರ್ನ ಸ್ಟೂಡೆಂಟ್ ಎಪ್ಪನಾಗದ ಸ್ಟೂಡೆಂಟ್ ಬಂದು ಅಂದ ಇವು ಬ್ಯಾಚ್ ಕೇಂಡೇರಿ ಏನು ಪಂಡ ಒಂದು ಟೀಚರ್ ಇರ್ತಾರೆ ನನ್ನ ಮಗನ ಪುದರ್ ಬಂಡ ಈಗ ಪುದರ್ದಾದ ನಿನ್ನ ಒಂದು ವಯಸ್ಸು ಈ ವಯಸ್ಸು ಒಂದು ಸ್ಟೂಡೆಂಟ್ ಓಲೋರು ಪೂರ ಒಳ್ಳೆಯರು ಅನ್ವಂಡಿರು ಆರೊಂಜಿ 7 ವರ್ಷ ಅಂದು ಏನು ಆಜು ವರ್ಷಪ್ಪನಾಗ 1ನೇ ಕ್ಲಾಸ್ ಅಡಿತ್ತೆ ಆಜ 5 ವರ್ಷ ಅಡುಪನಾಗ ಜಾಸ್ತಿ ವರ್ಷ ಆಡಿತ್ತು ಒಂಜಿ 8 ವರ್ಷ ಹೆಂಗಿತ್ತು 23 ಪಂಡ 23 ಇಟ್ಟು ಆಜಲ್ಲೇ ಸ್ವಲ್ಪ ಬಿಡುತ್ತೆ ಸ್ವಲ್ಪ ಒಂಜಿ 17 ಲೆಕ್ಕ ಮಾಡಿದ್ವಿ 17 ವರ್ಷ ಅವು 7 ವರ್ಷ ಬೊಕ್ಕಲಾರ ನೆನಪಿದ್ದೀತಾರೆ ಅವೇ ಗ್ರೇಟ್ ಬಂದೋದು. ಸೊ ಅವ್ರು ಪೂರ ಎತ್ತೇರು ಬೊಕ್ಕ ನಾವು ನಲಿಕಲಿ ಇಂಕ್ಲೆ 2nd ಸ್ಟ್ಯಾಂಡರ್ಡ್ ಬಂದು ನಲಿಕಲಿ ಸ್ಟಾರ್ಟ್ ಆಡಿ ಎಂಕ್ಲೆ ಫಸ್ಟ್ದ ನಲಿಕಲಿ ಸ್ಟೂಡೆಂಟ್ಸ್ನ ಕೂಡ. ಸೊ ಎಂಕ್ಲೆ ಉಪ್ಪನಾಗ ನಲಿಕಲಿ ಸ್ಟಾರ್ಟ್ ಆಗ್ತೀನಿ ಒಂಜಿ ಮಸ್ತ್ ಖುಷಿ ಆಗ್ಬೋದು. ಕೊರೋನಲ್ಲ ಅಂಚೆ ಎಂಕ್ಲು ಫಸ್ಟ್ ಇಯರ್ ಡಿಗ್ರಿಗೆ ಸೇರಿನಾಗ ಕೊರೋನಾ ಸ್ಟಾರ್ಟ್ ಆಗಿ ಅಂಚ ಅಂಚ ಪೂರ ಶೋಗಿತ್ತು ನಾನು 7th ಮುಟ್ಟಲ್ಲ ಯಾನು ಎಡ್ಡೆ ಕಲ್ತೊಂದು ಪ್ರತ್ತೆ 6th ಸ್ಟ್ಯಾಂಡರ್ಡ್ ಉಪ್ಪನಾಗ ಇಂಕ್ ಪ್ರೈಸ್ ಇತ್ತು. ನಾನು ಫಸ್ಟ್ ಸ್ಟ್ಯಾಂಡರ್ಡ್ ಬುಲ್ತಿತ್ತೆ ನಂಗೆ ಪ್ರೈಸ್ ಬರೀತೀನಿ ನಾನು ಛದ್ಮೇಶ ಪಾಡಿರ್ಬೋದು ಸ್ಟೇಜ್ ಹಿಡಿದು ಬುಲ್ತೀನಿ ಅಂಚೆ ಅದು ಪ್ರೈಸ್ ಇದ್ದಿಲ್ಲ ಅಂಚೆ 2ನೇ ಕ್ಲಾಸ್ ಸ್ಟಾರ್ಟ್ ಆಗ್ತೀನಿ 7th ಮುಟ್ಟಲ್ಲ ಇಂಕ ಪ್ರೈಸ್ ಬರೋ ಅಂದಿರ್ತೀನಿ ಮಸ್ತ್ ಖುಷಿಯಾಗಿ ಅಂಚ ಅಂಚೆನಿತ್ತು ನಾರ್ಮಲ್ 5th ಔಟ್ ಬುದೈತು ನಂದು ಪೂರ ಇತ್ತೇನು 50 ಇತ್ತು ಅಂತೆ 49 48 46 45 ಅಡು ಮುಟ್ಟ ಬೊಕ್ಕ 5 ಕಮ್ಮಿ ಪೋಂತಿಜ್ಜಿ ಅದು ಹುಷಾರಿತ್ತೆ. 6th ಸ್ಟ್ಯಾಂಡರ್ಡ್ಗೆ ಬಪ್ಪುನಿ ಬಂದಾನಾಗ ಇಂಕು ಪೋಟಿಗೆ ಮಾಡ್ತಾನೆ ಅಪ್ಪಗ ಜಯಂತ್ ಟೀಚರ್ ಅಂದಿರ್ತೇವೆ ಅರೆನ ಬಯಕೆಗ್ಲ ಬೈದ್ದಾರೆ ಜಯಂತ್ ಟೀಚರ್ ಪೋಡಿ ಒಂದು ಇತ್ತು ಸೈಯಂತೆ ಪೋಡಿದು ಸೈಯಂತೆ ಪೋಡಿಗೆ ಮಂಡೆಂಕು ಜಯಂತಿ ಟೀಚರ್ ಬಂದು ಯಾನು ಎರಡು ದುಂಬು ಎಂಕ್ಲು 5th ಕ್ಲಾಸ್ ಆಗಿ ಬೊಕ್ಕ ನಾನು ನ್ಯೂಸ್ ಹುಡುಗರು ಬರೋಂತೀನಿ ಭೂಕಂಪ ಹಾಕ್ಕೊಂಡು ಸೊ ಅಂಚ ಏನು ಸ್ವಾಮಿ ದೇವರ ಒಂದು ಭೂಕಂಪ ಆಡು ಏನು 6th ಗಂತೂ ಹೋಗುದು ಭೂಕಂಪ ಅಯ್ಯೋ ನಾನು ಈ 6th ಸ್ಟ್ಯಾಂಡರ್ಡ್ ಆ ಟೀಚರ್ನ ಏರು ಮಾರು ಬೊಬ್ಬೆ ಪುರ 2 ಪುರ ಕೇನಿ ಜೋರು ಮಾಡ್ಕೊಂಡು ಪುರ ಕೇನಿ ಎಂದನತ್ತು ಮತ್ತು 6th ಸಾಫ್ಟ್ ಸ್ವೀಟ್ ಒಂದು ಕೇರ್ ಮಲ್ಪನ ಟೀಚರ್ ತಿಕ್ಕಾಯರು 6 ಕೇರ್ ಮಾಡ್ತಾರೆ ಹೊರೇನ ಕೈ ಇಂಕ ದುಂಬು ಬರೀ ಜಾಸ್ತಿ 3 ಬೇನೆ ಹಾಕ್ಕೊಂತು ಫುಲ್ ಬೇನೆ ಬರೀ ಪೆನ್ನು ಪತ್ತರ ಹಾಕು ಜಾಸ್ತಿ ಬೇನೆ ಬರೋಂತು ಒಂದು ದಿನ ಬೊಕ್ಕ ಏನಾವೇನು ಬರೆಯೋದಿಲ್ಲ ಇಂಕ ಪೆನ್ನು ಪತ್ತರಲ್ಲ ಒಂದಿಜ್ಜಿ ಸೊ ಅಂಚ ಬೊಕ್ಕ 6 ಕೈ ಒಂದು ವಿಕ್ಸ್ ಸಮ ಅವು ಒಂಜಿ ವಿಕ್ಸ್ ಪೂಜಿರೋ ಇತ್ತು ವಿಕ್ಸ್ ಅದು ಕೂಡ ಒಂದು ಉಂಡ ಇತ್ತ ಕೂಡ ಒಂಜಿ ದಂಡು ಬಾಬು ಒಂಜಿ ಅವು ಫುಲ್ಲು ಅಮೃತ ಅಂಜನ ಅಂದೆ ಅವು ಪೂರ ಫುಲ್ಲು ಸರಿ ಪೂಜಿದು ನಾನು ಕೇರ್ ಮಾಡ್ತೇವೆ ಇಂಕವೇ ಮೇನ್ ಅವು ನೆನಪು ಬಿಡವನು ಮಾತ್ರ ಪಂಡ ಬೊಕ್ಕ ಯಾನು ಜೋರು ಸ್ಟೂಡೆಂಟ್ ಪಂಡ ಜೋರು ಪಂಡ ಅಂಚತ್ತಲು ರಪ್ಪ ಇತ್ತದಲ್ಲ ಕಣೆ ರಪ್ಪ ಕೋಪ ಬರ್ಪಿನಿ ರಪ್ಪ ನೆರ್ಪುನಿ ಅಂಚನೆತ್ತ ಒಂದು ದಿನದ ಸ್ಕೂಲ್ ಡೇ ಪೂರ ರೆಡಿ ಮಾಡ್ತೊಂದಿತ್ತು ಅಮ್ಮ ಪಗದ ಅದಕ್ಕೆ ಬತ್ತಿತ್ತೇವೆ ಆಗಲೇ ಅದನ್ನು
ಕಾಂಪಿಟೇಷನ್ ಗೊಬ್ಬರ ಪೂರ ಇತ್ತಂಡೆ. ಸೊ ಅಂಚ ಅಪ್ಪ ಬರ್ತಿದ್ದೇನೆ ಎಂಕ್ ಮೆಗ್ಗ್ಯಾಗ ಅಪ್ಪಗ 3 ಜನಕ್ಲ ಪ್ರೈಸ್ ಏನು ಸಿಕ್ಸ್ತಡು ಉಪ್ಪುಂಡಾಗ ಅಮ್ಮ ಜಾಯ್ನ್ ಆದಿತ್ತಿದ್ದೇವೆ ಅಂಚದ ಅಮ್ಮಗೆ ಎಂಕೆ 3 ಜನಕ್ಕೆ ಪ್ರೈಸ್ ಅಮ್ಮದ ಅದಕ್ಕೆ ಮಾರ್ಕ್ ದಾದನ ಕ್ಲಿಯರ್ ಬತ್ತಿನ ತೋಜೋಡು ಅವಾಗ ಟೀಚರ್ಡ ಬರ್ತದ್ದು ಪಾತ್ರ ಜಂಚು ಟೀಚರ್ಡ ಪಾತ್ರ ಉಪ್ಪುನಗ